ಮಾತಲ್ಲಿ ಈರೆ ಪನ್ಪಿನ ಯಾನ್ ಪನ್ರಿಜ್ಜ. ಹಾ, ಓಕೆ, ಫನ್ ಮನಿ ಫನ್. ಹಾ. ನಮ್ಮ ವಿನ್ ಆಯ್ತು. ಸೊಲ್ಮೆಲೆ ತುಳುವೆರೆ, ಮಿಸ್ಟರ್ ಅಂಡ್ ಮಿಸ್ಸಸ್ ತುಳುವ. ಏರ್ ಮಾತ ಹೊಸತ್ ಬೈದಾರ ನಿಕ್ಲೆಗ್ ಸೊಲ್ಮೇಲು. ಅಂಡ್ ಏರ್ ಮಾತ ನೋಟಿಫಿಕೇಶನ್ ತೂದ್ ಬೈದಾರ ಅಕ್ಲೆಗ್ ಉಡಲ್ ದಿಂಜಿ ಸೊಲ್ಮೇಲು. ಸೊ ಅಂಚೆ ದಿಪ್ಪನಾಗ ನಿಕ್ಲೆ ಗೊತ್ತೇ ನಿಕ್ಲು ಮೂಡಬಿದ್ರದಕುಲು. ಸೊ ದುಬೈಡ್ ಎಂಕುಲು ಇಂಚ ತುಳು ವೀಡಿಯೋಸ್ ಮಂತೊಂದಿಪ್ಪ. ಸೊ ಅಂಚೆ ಎಂಕ್ಲೆನ 15 ಡೇಸ್ ಇತ್ತೆ ಚಾಲೆಂಜ್ ನಡತೊಂದುಂಡು. ಸೊ ಇನಿ ಎಂಕ್ಲೆನ ಬತ್ತದು 12ನೇ ದಿನದ ಚಾಲೆಂಜ್. ಸೊ ಕೊಡದ ವಿಡಿಯೋ ಏರ್ಲ ಮಿಸ್ ಮಂತಿದ್ದಾಡ ತೂಲೆ, ಲಿಂಕ್ ಪಾಡೊಂದುಲ್ಲೆ. ಬಾರಿ ಶೋಕುದ ವಿಡಿಯೋ. ಅಂಚೆನೆ ಇನಿತ್ತ ಬಾರಿ ಶೋಕದ ಬಂಡ, ಬಾರಿ ಶೋಕದ ವಿಡಿಯೋ. ದಾದ ದಾಯಗ್ ಬಂದಾಗ ವಾಲ್ನ ವಿಶ್ ಎನ್ನ ಟಾಸ್ಕ್ ಆದಿತ್ತುಂಡು. ಆಲೊಂಜಿ ವಿಶ್ ಮಂತ್ ಕೇದಿತ್ತರು ಸೀರೆ ವಿಷಯಡು ಯಾನಂತ ಫಿಲ್ ಫಿಲ್ ಮಲ್ತಿತ್ತಾನು ಅಂತೂ ಬಾರಿ ಚಾಲೆಂಜ್ ಅದು ದೆಸೊಂದಿತ್ತಾನು, ಚಾಲೆಂಜ್ ಅದು ಮಲ್ತಿತ್ತಾನು. ಸೊ ಮಸ್ತ್ ಕಮೆಂಟ್ ಮಲ್ತಿತ್ತಾರೆ. ಕಮೆಂಟ್ ಮಲ್ದಕ್ಕೆ ಮಾತೆಗ್ಲದ ಉಡಲ್ ಸೊಲ್ಮೇಲೆ ಎಂಕ್ಲೆನ. ಸೊ ಅಂಚದಿಪ್ಪುನಗ ಎಂಕುಲು ನನ ಜಾಸ್ತಿ ಡಿಲೇ ಮಲ್ಪಂದೆ ಎಂಕುಲು ದುಂಪದ ಪೋಂದುಲ್ಲ. ಟಾಸ್ಕ್ ದಡಿಗೆ ಪದ ಪೋವೊಂದಿಲ್ಲ. ಬಾಟ್ ಬಾಟ್ ಬಾಡ. ಸೊ ಇನ್ನಿದಾದ ಪನ್ನಗ ಎನ್ನ ವಿಶ್ ಅಲ್ನ ಟಾಸ್ಕ್ ಅಂಚೆತ್ತನು. ಬಟ್ ಎಂಕುಲು ಚೂರ ಉಂದು ಮಂತಲ್ಲ, ಚೇಂಜ್ ಮಂತ. ಸೊ ರಡ್ಡ್ ಜನ ಟಾಸ್ಕ್ ಮಂತೊಂದುಲ್ಲ. ಟಾಸ್ಕ್ ಬುದರೇನ ಬಂದು ಕೇಂಡಾರಡ ಅವೇ not try to laugh ಒಂದು ಪನ್ನಗ ಏನು ಸಿಚುವೇಶನ್ ಮತ್ತನ ತೆಲ್ಪರೆ ಬಲ್ಲಿ, ತೆಲ್ತಂಡ ಔಟ್. ಸೊ ಔಟ್ అయినట్లే కొంచెం ಪನಿಷ್ಮೆಂಟ್ ಇಪ್ಪುಂಡು, ಲಾಸ್ಟ್ ಗೊತ್ತಾಪುಂಡು. ಸೊ ನೆಟ್ ತ್ರೀ ಟೈಮ್ಸ್ ಇಪ್ಪುಂಡು, ಲೂಸ್ ಆವೊಲಿ ಔಟ್ ಬಂದಾರ್ಥ. ಸೊ ಗೇಮ್ ಆಟಕ್ಕೆ ಸ್ಟಾಪ್ ಆಪುಂಡು, ಆಪೋಸಿಟ್ ದ ವಿನ್ ಆಪೆ ಬಂದಾರ್ಥ. ಸೊ ಸೋತಿನಕ್ಲೆ ಆಬ್ವಿಯಸ್ಲಿ ಅತ ಒಂದು ಡೇರ್ ಇಪ್ಪುಂಡು ಇಪ್ಪುಂಡು. ಸೊ ಅಂಚ ಅವು ಇಪ್ಪುಂಡು ಡೇರ್ ಏರೆಗ್ ತಿಕ್ಕು ಪಂತ್ರೆ ಜನ ಡೇರ್ ಎಂಕ್ ಇತ್ತೆ ಪನ್ಪುಜ ಬೊಕ್ಕ ನೆನಪ. ಇತ್ತೆ ಟಾಸ್ಕ್ ಪಂಡಿನ ಪನ್ಪೆಂಗುಲು. ಟಾಸ್ಕ್ ಅವೇ ಪಂಡ ಎಗಡ ಪಂಡ ತೆಲ್ ತೆಲ್ಪರೆ ಬಲ್ಲಿ ಸಿಚುವೇಶನ್ ಬತ್ತಲ್ಲ ಅವು ದಾದ ಪಂಡ. ಇತ್ತೆ ವೀಡಿಯೋಸ್ ಏನು ಎಂಗ್ಲು ಪ್ಲೇ ಮಲ್ಪ. ರಡ್ಡ್ ಜನ ವೀಡಿಯೋಸ್ ತೂಪ. ವೀಡಿಯೋಸ್ ತೂನಗ ಐತು ವೀಡಿಯೋಸ್ ತೂನ ತೆಲ್ಪರೆ ಬಲ್ಲಿ. ಬಟ್ ಐತೊಟ್ಟು ಒಂಜಿ ಟ್ವಿಸ್ಟ್ ಉಂಡು. ಇಲ್ಲೇ ಒಂದು ಗ್ಲಾಸ್ ಉಂಡತ, ನೆಟ್ ಉಪ್ಪು ನೀರು ಉಂಡು. ಉಪ್ಪು ನೀರು ಬಂದಾಗ ಸರಿ ಉಪ್ಪು ಬಾರ್ದಲ್ಲ ಅದು. ಸೊ ಲೈಕ್ ಏನು ಟಾಸ್ಕ್ ಬಂದಿದ್ದೆ, ಬಟ್ ಉಪ್ಪು ನೀರು ರೆಡಿ ಬಂದಿದ್ದಾನೆ. ಸೊ ಉಪ್ಪು ನೀರು ರೆಡಿ ಬಂದಳು. ಸೊ ಉಪ್ಪು ನೀರು ಬಾಯಿ ಇಪ್ಪುಡು. ಸೊ ಆಬ್ವಿಯಸ್ಲಿ ಪರ್ರೆ ಆಪುಜಿ ಉಪ್ಪು ನೀರನ್ನ. ಸೊ ಬಾಯಿ ಕಟ್ ಒಂದು ತೆಲಿಕೆ ಬತ್ತನ ಉಬ್ಬಿಡೆ ಹಾಕೊಂಡು ನೀರನ್ನ. ಸೊ ಎನ್ನ ಕಾರು ಕೊಂಚ ಉಬ್ಬಿಡ್ಚಿ ಮಾತ್ರ ಅವು ದುಂಬೆ ನಾನು. ಸೊ ಅಂಚೆ ದಿಪ್ಪನಾಗ ಜಾಸ್ತಿ ಡಿಲೇ ಮಲ್ಪ ಎಂಕುಲು ದುಂಪೋದಿಲ್ಲ. ಸೊ ನೀರು ಯಾನೇ ಉಬ್ಬೆ ಅಂತ ಪಂಡಲ್ಲ, ನೀರು ಉಬ್ಬೇರ ವಲ್ಲಿಯ ಆತ್ಲ ಸೆಲ್ಫ್ ಕಾನ್ಫಿಡೆಂಟ್. ಅಬ್ವಿಯಸ್ಲಿ ಅತ್ತ, ಯಾನ್ ಪ್ಲಾನ್ ಮಲ್ದಿನ ಯಾನ್ ಹೆಂಗ್ ಕಾನ್ಫಿಡೆನ್ಸ್ ಇದ್ದೀನಿ ಅಂಚಾತ. ಕಾನ್ಫಿಡೆನ್ಸ್ ಬ್ರೇಕ್ ಮನ್ಪುಡು. ಓಕೆ, ತೂಕ ಎಂಕ್ಲ ಇನ್ನಾವಡೆ ನೆಟ್ ಅಲ್ಲಿಡ ಈ ಸತಿ ಡೇರ್ ಮಲ್ಪವಡೆ. ಲಾಸ್ಟ್ ಟೈಮ್ ನಾನು ಡೇರ್ ಮಲ್ತಿದ್ದೆ. ನಾವು ಇಡೀ ತುತ್ತು ಜಾಡು ತೂಲೆ ಒಂದು ಲಿಂಕ್ ಬರೋದು. I mean ಅಲ್ಪ ಅಲ್ಪ ಲಿಂಕ್ ಬರೋದುಂಡು, ಆ ಸೈಡ್ ಬರ್ಬಿಡು. ತಗೊಂಡಿಜ್ಜಿ. ಸೊ ಅಂಚೆ ದಿಪ್ಪನಾಗ ಇತ್ತೆಂಗ್ಲು ಮುಂದುವರಿಸೋದಿಲ್ಲ. ಪೊಯ್ ಪೊಯ್ ಪೊಯ್. ಉಪ್ಪು ನೀರು, ಉಪ್ಪು ನೀರು ಅನ್ನದ? ತೆಲ್ಪೆ. ವಾ, ಉಪ್ಪೆ ವಾರೆ. ಓಕೆ, ಬಾಯ್ ಫುಲ್ ನೀರು ನೋಡ, ಫುಲ್ ಹ್ಞೂ ಅಂದು ನೀ ಹ್ಞೂ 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 ಹ್ಞೂ. Afraid it's gonna come up and knock you in the face. ಪಾಡ್ರಜಿಲ್ಲ ಈ ಪಾಡ್ರಜಿ. പഠിച്ചതാ. ಅವೇನು ಸೋತೆ ಒಂದು ಚೇಂಜ್ ಬರವಾಡ್ನಿ. ಈ ಪಾಡ್ರೆ ಬಂದಿದ್ದೇನೆ. പലടിത്തുണ്ട് ഞാൻ നമുക്ക് ബ്രേക്ക് ಇಜ್ಜು ಮುದ್ದು. ಹಾ, ಓಕೆ ಓಕೆ, ಗೊತ್ತಿದ್ದೆ ಅದು ನಿಕ್ ಬಗ್ಗೆ. ಒಂಜಿ ಪಾಯಿಂಟ್ ನಿಕ್ ತಿಗುತ್ತುಂಡು. ಓಕೆ ಓಕೆ ಹ್ಞೂ. Okay? ಹಾಂ. After one hour of trying to put Adam to sleep. Adam, no. Come here. ಸೊ ಯಾನ್ ಇನ್ನ ನೆಟ್ ಅಬ್ಬಾ ಏತ್ ವೀಡಿಯೋಸ್ ತೂಂಡು ಮಾರ್ರೆ ಐಟ್ ಅಂತೂ ಒಟ್ರಾಸಿ ಇತ್ತು, ಫನಿ ಇತ್ತು. ಬಟ್ ಭಯಂಕರ ಕಾಂಟೆಂಟ್ ಕೊರಿಯಲ್ಲ ಅಲ್ಲ ಅಂತೂ ಲಾಸ್ಟದ ಅವು ಏನ ತೆಲ್ತೋಲ ಅಂತೂ ಅವೇನು ಮಸ್ತ್ ಕಂಟ್ರೋಲ್ ಬಂತಲ್ಲ. ಅಲ್ಲಿ ಒಂಜಿ ಮೂಮೆಂಟ್ ಹೆಂಗೆ ಬೋಡಿ ಬಂದಿತ್ತು ನಾಲು ಇವತ್ತು ಕಂಟ್ರೋಲ್ ಬಂದಿತ್ತು ಪಂಡ ತೆಲ್ತು ತೆಲ್ತು ಫುಲ್ ಸೀರಿಯಸ್ ಆಗಿತ್ತು ಫೇಸ್. ತೂದಿಪ್ಪರ ಸೀನ್ ಅಲ್ಲಿ ತೆಲಿಕೆ ಬರೋದು. ಬಟ್ ಅಲ್ಲಿ ಲಿಪ್ ನೋವು ಅಂತ ಎರಡು ಮೂರು ತೆಲಿಕೆ ಬಂದ ಅಲ್ಲಿಗೆ. ದದ ಪಂಡ ಎಂಕ್ ತೆಲ್ಕೆ ನಂಜ್ ಕಂಟ್ರೋಲ್ ಮನ್ಪರ ಆಪುಜಿ ಗೊತ್ತೇ ಆಯ್ತು. ಸೊ ಐಕೋಸ್ಕರ ಬಂದಿರ ನೆಟ್ ಆಬ್ವಿಯಸ್ಲಿ ಅರ್ ವಿನ್ ಆಪೆರ್ ಗೊತ್ತಿತ್ತು. ಭಯಂಕರ ಭಯಂಕರ ಟಫ್ ಇತ್ತು, ಮಸ್ತ್ ಟಫ್. ಯಾನ್ ಕಾಂಪಿಟೇಷನ್ ಅಂತ ಕೊರಿ ಎದೇ ಪಂಡ ಇತ್ತಲ್ಲ. Is it ತೆಲ್ತ ನಾವೇ ಲಾಸ್ಟ್ ಟೈಮ್ ನಾನತ್ತ ಐಕೋಸ್ಕರ ಏನಂತ ಕಾಂಪಿಟೇಷನ್ ಕೊರಿ ಯಾತೆ. ಬಟ್ ಏನ್ ಸೋತೆ ದಯಪಂಡ ಎಂಕ್ ಇಷ್ಟ ಇದ್ದೆ ಕಣ. ಒಂದು ಲಾಸ್ಟ್ ಅಂಚನೆ ಉಂಡು. ಅಲ್ಲಿ ಫುಲ್ ಕಾಂಪಿಟೇಷನ್ ಕೊಡ್ತಲ್ಲ ಬೊಕ ಅಲ್ಲಿಗೆ ಆಯ್ತು ಕಂಟ್ರೋಲ್. ಇಜ್ಜಿ. ಕಂಟ್ರೋಲ್ ಆಯ್ತು ಬೊಕ ಅಲ್ಲಿ ತಿಳ್ತಲ್ಲ. ಸೊ ಅಂಚ ದಿಪ್ಪನಗಿತ್ತ ಡೇರ್ ಏನ ಪನ್ನಾಗ ಸೋತಿನ ಡೇರ್ ಕೊಟ್ಟಿತ್ತೆ. ಸೊ ಡೇರ್ ತಾತ ಪನ್ನಾಗ ಈಗ ಬಂದಿಟ್ಟು ಹಿಂಗೆ ಅಕ್ಕ ಉಲ್ಲೇರು. ಸೊ ಅಕುಲು ಆಕ್ಚುಲಿ ತಮಿಳು, ಸೊ ಅಕ್ಲು ಆಬ್ವಿಯಸ್ ತುಳು ಬರ್ಪುಜಿ. ಸೊ ಮೊಲೆ ಡೇರ್ ಏನ ಪನ್ನಾಗ ಮೋಲು ಅರಡ ಅಕ್ಕಡ ತುಳುಟು ಪಂದ್ ನೀರನ್ನು ಬೆಚ್ಚ ಮಂತದ್ದು ಹಿಂಗೆ ಕಂದು ಕೊರಡು ಬೆಚ್ಚ ನೀರು ಪರ್ರೆ. ಸೊ ಫುಲ್ ತುಳುಟೆ ಪೋಡು. ಓಕೆ, ಸೊ ತುಳುಟೆ ಬಂದು ಕೈ ಭಾಷೆಗೆ ಈ ಭಾಷೆ ಬರೋದಲ್ಲತ್ತು. ಕರೆಕ್ಟ್, ಕೈ ಭಾಷೆ ಬರೋದಲ್ಲತ್ತು, ತುಳುಟೆ ಪೂರ ಪರೋಡೆ ಎಂಚ ಇಂಕ ಪರ್ರೆ ಬೆಚ್ಚ ನೀರು ಬೋಡು. ಸೊ ಬೆಚ್ಚ ನೀರು ಎಂಕ್ ಕೈ ಕೈಪಾದ್ ಕೊರಲೆ ಎಂದು ಕೈ ಅರಡ ಕಾಯ್ಪಾದ್ ನೀರು ಪಂದ್ ಕೊರಡು ಎಂಕ್ ಆತೆ. Very simple dare. It's very simple. ಅರೆಗೆ ಅರ್ಥ ಮನ್ಪೊಚ್ಚ ಪೂಲ ಪನದ ಇಜ್ಜಿ ಎಂಚಿನ. ಅವೇ ಟ್ವಿಸ್ಟ್ ಅದ ತುಳುಟೆ ಪನೋಡು. ಅವೇ ಟ್ವಿಸ್ಟ್ ತುಳುಟೆ ಎಂಚಲ ಪನ್ಲೈ ಬಟ್ ಅದಕ್ಕೆ ಅರ್ಥ ಅನ್ಬೋದು. ತುಳುಟೆ ಕೈ ಟು ಕೈ ಕೈ ಸನ್ನೆ ಕೈಗೆ ಸೋದಾನ ಪರೆಂಚ್. ಓಕೆ. அக்கா, நான் ஒரு வேர்டு துள்ளே சொல்றேன். அது நீங்க தமிழ் அண்டர்ஸ்டாண்ட் பண்ணிட்டு எனக்கு அது பண்ணிட்டு கொடுக்கணும். ஓகேவா? அது ஏதோ ஒரு ஐட்டம் துள்ளே சொல்றேன். பட் நீங்க அதை அண்டர்ஸ்டாண்ட் பண்ணிட்டு எனக்கு கண்ணி கொடுக்கணும். இதுல நீங்க சொல்றதா நான் இது பண்றதான்னு தெரியல. ನನ್ನ ಮಾತ್ರ ಜಾಡ ತೊಂಡ. ಕನ್ನಡ ತುಳುಲೇ தான் சொல்றேன். ಹಾ, okay. Kannada ಒಂತೆ ಟ್ರೈನಿಂಗ್ ಕೊಟ್ಟೆ ಮಾರ್ರೆ. ತುಳು ತುಳು. தெரியாது, துளு தெரியாது. ಎಂಕ್ ಬೆಚ್ಚ ನೀರು ಬೋಡು. ಎಂಕ್ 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 ಬೆಚ್ಚ ನೀರು ಬೋಡು. தண்ணியா? ಆ. பச்சை தண்ணியா? ஹாட் வாட்டரா? Thank you ಅಕ್ಕ. ಅರೆ ಗೊತ್ತಾಡು. ಅವ್ ಒಂಜಿ ಗ್ಯಾಪ್ ಇಡನ್ ಕಲ್ಪರಿತ್ತೇನ ಅದು எப்படி தெரிஞ்சிச்சு உங்களுக்கு? தண்ணினா வாட்டர். ಬೆಚ್ಚ ನೀರು, ಆ ನೀರು. நீர்னாலும் வாட்டர் தான். ಅವ್ರು ನೀರು ಆಡ್ತಾಡ. ನೀರು ತಮಿಳ್ ಸೇಮ. யா யா. ಹಾ, ನೀರಾ. நீர் வாட்டர். ಶ್ಯಾ. எப்படி நம்ம வின் ஆயிட்டோம். எப்படி? எனக்கு டென்ஷன் ஆயிடுச்சு. எப்படி சொல்றது, ஆக்டிங் பண்றதுக்கு இல்ல, இதுவே இல்ல. வாட்டர் தானே வேணும். ಅಯ್ಯೋ ದೇವ ಶ್ಯಾ. ಸೊ ಬೆಚ್ಚ ನೀರು ದೇವೊಂದುಲ್ಲೆರ್. Hot water is ready. Is ready. Power கொடுக்கணும். Hot water is ready. Take it. Thank you ಅಕ್ಕ. Thanks ಅಕ್ಕ. ಸೊ ಡೇರ್ ಕೊಟ್ಟಿತ್ತೆ ಅಂದ್ರೆ ಡೇರ್ ಮಸ್ತ್ ಸಿಂಪಲ್ ಇತ್ತು, ಮಸ್ತ್ ಮಸ್ತ್ ಸಿಂಪಲ್ ಇತ್ತು. ಇದು ಮಸ್ತ್ ಮಸ್ತ್ ಸಿಂಪಲ್. ಒಂದು ನೀರು ಬಂದಾಗ ನನಗೆ ಗೊತ್ತಾತನ್ರಪ್ಪ ಹೆಂಗ್ ಗೊತ್ತಿಜ್ಜಾನ್ ತಮಿಳ್ ಅವು ನೀರು ಪನ್ಪುನ ಅಕುಲು ಏನಂತಾರೆ. ಇಜ್ಜಿ ಅವು ಇತ್ತೆ ನಮಕ್ ಉಂಡತೆ ಕೆಲವೊಂಜಿ ವರ್ಡ್ ಸಿಮಿಲರ್ ಇಪ್ಪುಂಡು, ಎರಡು ವರ್ಡ್ ಇಪ್ಪುಂಡು ಅಂಚ ಅಕಲ್ನ ಇಟ್ಲ ಉಂಡುಗೆ. ಸೊ So, ನೀರು ಎಂಕ್ಲ ಗೊತ್ತಿಜ್ಜಾಂಡ್. ನೀರು ಬಂದಾಗ ರಪ್ಪ ಗೊತ್ತದ ನಾರ್ ಬಂತೇರು ತನ್ನಿಯ ಬಂದ್ಕೇನು ಉಲ್ಲೇರು. ಸೊ ತನ್ನಿ ಬಟ್ ಅದೇ ಐಟ್ ಕನ್ಫ್ಯೂಷನ್ ಇತ್ತು, ಬೆಚ್ಚ ನೀರ ಚಪೆ ನೀರ ನಂದು. ಸೊ ಬೆಚ್ಚ ನೀರು ಪರಿಯಾನ. ಸೊ ಅಂಚ ದಿಪ್ಪುನಾಗ ಸೊ ಮುಲ್ದಿಕ. ಸೊ ಎಂಕುಲಂತ ಎಂಜಾಯ್ ಮಂತಿಂತ ಟಾಸ್ಕ್ನ. ಸೊ ನಿಕ್ಲೆ ಎಂಚ ಅನ್ಪಂದ್ ಗೊತ್ತುಜಿ. ಏರೆಗ್ ಪೂರ ಈ ವಿಡಿಯೋ ಲೈಕ್ ಆದಿತ್ತಂಡ ಲೈಕ್ ಬಟನ್ ಒತ್ತುಲೆ. ಅಂಚನೆ ಪೊಸತ್ತಾದಿತ್ತಂಡ ಸಬ್ಸ್ಕ್ರೈಬ್ ಮನ್ಪರ ಮದ ಪೊಡ್ಚಿ ಐತೊಟ್ಟಿಗೆ ಗಂಟೆ ಉಂಡತ್ತ ಗಂಟೆನ ಹಾಕ್ಲೆ. ಟೈಮ್ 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 ಹಾಕೊಡು. ಹ್ಮ್ ಇರ್ಬೇಕ. ಐಬಕದ ಅದೇ ಮಾತೆಲ್ಲ ಸೇಫ್ ಆದಿಪ್ಪುಲೆ. ಖುಷಿ ಆದಿಪ್ಪುಲೆ. ನನ್ನೆಲ್ಲ ವಿಡಿಯೋ ಮನ್ಕೊಡು ಪಂಡ ನಿಕಲ್ನ ಪ್ರೋತ್ಸಾಹ ಎಂಕ್ಲೆಗ್ ಮಸ್ತ್ ಇಂಪಾರ್ಟೆಂಟ್. ಸೊ ಐಕೋಸ್ಕರ ಲೈಕ್ ಸಬ್ಸ್ಕ್ರೈಬ್ ಬಕ್ ಕಮೆಂಟ್ ಮನ್ಪರ ಮದ ಪೊರ್ಚಿ. ಸೊ ಅಂಚನೆ ಎಂಕಲ್ನ ವಿಡಿಯೋ ತೋನಿಪ್ಪುಲೆ. Thanks for watching. Thank you for watching. Bye bye. Bye bye.